ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 1/6/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚೊಕ್ಲೆ ಬಾಬನ ಶ್ರೀಮತಾದಂಡು ಈ ಪರತ್ ಪ್ರಪಂಚದ್ದು ತಮ್ಮ ಮೋನೆನ ತಿರುಗವನ್ಲೆ ಜೀವನ್ಮುಕ್ತಿಗಾದ ನಿಕುಲು ದೈವಿ ಮ್ಯಾನರ್ಸ್ ಧಾರಣೆ ಮಲ್ತೊನ್ಲೆ. ಪ್ರಶ್ನೆ: ವಾ ಮ್ಯಾನರ್ಸ್ ಬಾಬನ ವಿನಃ ಏರ್ಲ ಕಲ್ಪೈರೆ ಸಾಧ್ಯಚಿ? ಉತ್ತರ: ಪವಿತ್ರ ಅಪ್ನವು ಬಕ್ಕ ಬೇತಕ್ಲೇನ್ ಮಲ್ಪನವು ಮಾತಿರ್ತಲ ಮಲ್ಲ ದೈವಿ ಮ್ಯಾನರ್ಸ್ ಆದುಂಡು. ನಿಕುಲು ಗೃಹಸ್ಥುಡು ಇತ್ತಿಂಡಲ ಪವಿತ್ರಲೆ ಈ ಶಿಕ್ಷಣನು ಒರಿ ಪಾಪಲ ಕೊರ್ಪೆರು ಬೇತೇರ್ಲ ಕೊರ್ರೆ ಸಾಧ್ಯಜ್ಜೆ. ನಿಕುಲು ಜೋಕುಲು ನಾವು ಬೇಹದ್ದುದ ಸನ್ಯಾಸ ಆದುಂಡು. ನಿಕುಲು ಈ ಪರತ್ ಪ್ರಪಂಚನೆ ಬುದ್ಧಿರ್ದು ಮರಪುಲೆ ನಿಕುಲಿಗೆ ತೆರಿದಿನ ಪವಿತ್ರತೆದ ಧಾರಣೆರ್ದು ಒರಿನ ಮಾತ ಮ್ಯಾನರ್ಸ್ ಸ್ವತವಾದೆ ಬರ್ಪುಂಡು. ಗೀತೆ. ಇನಿ ಅಂಧಕಾರಡುಲ್ಲೇರು ಮಾನವರು. ಓಂ ಶಾಂತಿ. ಜೋಕುಲು ಗೀತೆದ ಒಂಜಿ ಸಾಲನಗೇಂಡಿರು. ಒಂಜಿ ಕಡೆ ಇಡೀ ಪ್ರಪಂಚ ಉಂಡು ಪಂಡ ಭಕ್ತಿ ಮಾರ್ಗದಕ್ಲುಲ್ಲೇರು, ಕುಡೊಂಜಿ ಕಡೆ ನಿಕುಲು ಜ್ಞಾನ ಮಾರ್ಗದಕ್ಲುಲ್ಲಾರು. ಅಕ್ಲು ಭಕ್ತಿದ ಏನೇನು ಮಿತ್ತು ಪೋಂದುಲ್ಲೇರು ಬೊಕ್ಕ ನಿಕುಲು ಜೋಕುಲು ಜ್ಞಾನದ ಏನೇನು ಮಿತ್ತು ಒಂದುಲ್ಲಾರು. ಜೋಕುಲು ತೆರಿದು ಅರ್ಧ ಕಲ್ಪೊಡ್ದು ಭಕ್ತಿದ ಏನೇನು ಮಿತ್ತು ಪೋತಾರೆ. ಭಕ್ತಿ ಸಹ ಸುರುಕು ಅವ್ಯಭಿಚಾರಿಯ ತುಪ್ಪುಂಡು, ಐದು ಬೊಕ್ಕ ಕಡೇಟು ವ್ಯಭಿಚಾರಿ ಆಪುಂಡು. ಮನುಷ್ಯರು ಸಂಪೂರ್ಣ ಅಂಧಕ ಅಂಧಶ್ರದ್ಧೆಡು ಬತ್ತು ಬಿಡ್ಪೇರು. ಎಂಚಿನಲ್ಲ ತೆರಿಯೋನು ಚೆರು ಎಂಕ್ಲು ಅಂಧಕಾರಡುಲ್ಲ ಸದ್ಗುರು ಇಜ್ಜಂದಿತ್ತಂಡ ಘೋರ ಅಂಧಕಾರ ಪಂದ ಪನ್ಪೇರು. ಗುರುಕುಲಂತೂ ಮುಲ್ಪ ಮಸ್ತಿ ಜನ ಉಲ್ಲೇರು. ಅಂಚ ಅಂದ ಸತ್ಯವಾಯಿನ ಗುರುಯೇರು ಸಾಧು ಸಂತ ಮಹಾತ್ಮ ಭಕ್ತ ಅಂಚಿನಕ್ಲು ಮಾತೆರ್ಲ ಸಾಧನೆ ಮಲ್ಪೇರು. ಅತನ ನೆನಪು ಮಲ್ಪೇರು. ಶಾಸ್ತ್ರ ವೇದ ಉಪನಿಷತ್ತು ಎಂಚಿನೇನು ಓದುವೆರು. ಆಂಡಲ ಕೂಡ ಪನ್ಪೇರು ಭಗವಂತೆ ಬಣ್ಣಗನೆ ಎಂಕ್ಲನ ಸದ್ಗತಿ ಮಲ್ಪೇರು ಬಂದು ಸದ್ಗತಿದ ತಗ ಪತಿತ ಭಾವನೆ ಬಂದಲೆ ಪಡಾಪುಂಡು. ಇತ್ತೆ ನಿಕ್ಲು ಜೋಕುಲು ಘೋರ ಅಂಧಕಾರಡು ಇಚ್ಚಿ ನಿಕ್ಲು ಜ್ಞಾನದ ಬುಲ್ಪದ ಕಡೆಗೆ ಬೈದರು. ಪತಿತ ಪಾವನ ಬಾಬನ ತೆರಿಯಂದರು. ಅಂಚನೆ ಅರೆಣ್ಣು ನೆನಪು ಮಲ್ಪರು. ವಾ ಬಾಲೆ ಏತು ನೆನಪು ಮಲ್ಪಿರೋ ಬೊಕ್ಕ ಜ್ಞಾನದ ಧಾರಣ ಮಲ್ತೊನ್ನಿರೋ ಆತು ಅಕ್ಲ ಅಜ್ಞಾನ ಅಂಧಕಾರ ವಿನಾಶ ಆಪುಂಡು. ಬೊಲ್ಪುದ ಕಡೆಗೆ ಲೆತೊಂದು ಪೋಪರು ಒರಿ ಬಾಬಾ ತುಳ್ಳಿರು. ಪಂಡ ಬೊಲ್ಪುದ ಕಡೆಗೆ ಲೆತೊಂದು ಪೋಪನಾರು ಒರಿ ಬಾಬಾ ತುಳ್ಳಿರು. ಜ್ಞಾನ ಅಂಜನನು ಸದ್ಗುರು ಕೊರಿಯರು ಬಂದು ಪನ್ಪೆರು. ಇಂದು ಒವ್ವೆ ಕಾಡುಗು ಕಾಡಿಗೆ ಅತ್ತು ಜ್ಞಾನದ ಪಾತೆರಾದುಂಡು. ಜ್ಞಾನದ ಜೊತೆ ಯೋಗ ಉಂಡು. ಮನುಷ್ಯರು ಭಕ್ತಿನ ಕಲ್ಪವಿರುಂಡ ಅಕ್ಲನೊಟ್ಟಿಗೆಲ್ಲ ಯೋಗ ಒಪ್ಪುಂಡು. ಇದು ನಿಕ್ಲು ಜೋಕ್ಲ ಬುದ್ಧಿ ಯೋಗ ನಿರಾಕರ ಪರಂಪಿತ ಪರಮಾತ್ಮನ ಜೊತೆ ಜೋಡಣೆ ಆದುಂಡು. ನಿಕ್ಲು ಜೋಕ್ಲೇಟಲ ನಂಬರ್ ವಾರುಲೇರು. ಇಡೀ ವಿಶ್ವಡು ನಿಕ್ಲನ ವಿನಃ ಬೇತೆ ಹೂವಿ ಮನುಷ್ಯ ಮಾತ್ರನ ಬುದ್ಧಿಯೋಗ ಪರಮಪಿತ ಪರಮಾತ್ಮ ಸರ್ವಶಕ್ತಿವಂತನ ಜೊತೆ ಹೆಚ್ಚಿ. ನಿಕ್ಲು ಬಾಬಾ ಬೊಕ್ಕ ಮುಕ್ತಿ ಜೀವನ್ ಮುಕ್ತಿದಾತನೊಟ್ಟಿಗೆ ಯೋಗನು ದೇವುಡಾಪುಂಡು. ಎಡ್ಡೆ ದೈವಿ ಮ್ಯಾನರ್ಸ್ ಬೋಡಾಪುಂಡು. ಈ ಸಮಯಡು ಮಾತ್ರನಲ್ಲ ಅಸುರಿ ನಡವಳಿಕೆ ಆದುಂಡು. ಪರಮಪಿತ ಪರಮಾತ್ಮನ ಗುಣಗಾನ ಮಲ್ಪಡಾಪುಂಡು. ದೇಪಂಡ ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಸತ್ಯ ಚೈತನ್ಯ ಆದುಲ್ಲೇರು. ಆನಂದ ಸಾಗರ ಜ್ಞಾನ ಸಾಗರ ಆದುಲ್ಲೇರು. ಸದಾ ಕಾಲಗಾದ ಪವಿತ್ರತೆಯ ಸಾಗರ ಆದುಲ್ಲೇರು. ಆರ್ ನಾವು ಇದು ಅವಿನಾಶಿ ಪದವಿಯಾದುಂಡು. ಬೊಕ ಹೂವೆ ಮನುಷ್ಯನ ಪದವಿ ಅವಿನಾಶಿ ಆದ ಪೂಜೆ. ಭಲೆ ನಿಗಲಿತ್ತೆ ಜ್ಞಾನಸಾಗರ ಪವಿತ್ರತೆದ ಸಾಗರ ಆದುಲ್ಲರು. ಅಂಡ ಅಲ್ಪಕಾಲುಗಾದು ಬಾಬಾ ಪನ್ಪೇರು ಯಾನು ಬೇಹದ್ದುದ ಸಾಗರ ಆದುಲ್ಲೆ. ನಿಕ್ಲೇನು ಬೇಹದ್ದುದಾದ ಮಲ್ಪೆರ ಸಾಧ್ಯಚ್ಚಿ. ಅಂಚೆತ್ತಿನ ಸೃಷ್ಟಿದ ನಾಟಕ ಎಂಚ ನಡಪನು 84 ಜನ್ಮನು ಎಂಚ ಪಡೆಪೇರು. ಐನಿಡ್ದವರ ನಿಕಲು ಸದಾ ಪಾವನ ಸಾಧ್ಯಚ್ಚಿ. ಕೇವಲ 25 ಜನ್ಮಗಾದ ಪಾವನಾಪರು. ಹಿಂದಕ್ಕೆ 25 ಜನ್ಮಗು ಅತನ 25 ಪೀಳಿಗೆ ಬಂದು ಬರೆಯೋಡಾಪನು. ನಿಕಲು ಸದಾ ಕಾಲಗಾದ ಪಾವನಾಪನವು ಈ ಡ್ರಾಮಡು ನಿಯಮ ಹೆಚ್ಚು. ಯಾನು ಸದಾ ಪಾವನಾದುಲ್ಲೆ ಪರಮಧಾಮಡುಪ್ಪೆ ಎನ್ನ ಕೈತಲ ಜ್ಞಾನ ಪವಿತ್ರತೆ ಇಂಚಿನ ಖಜಾನೆಲುಂಡು. ನಿಕ್ಲಿಂದೇನು ಮರೆತು ಪೋಪರು. ಐನದವರು ಈ ಸಮಯಡು ಬಾಬಾ ಬತ್ತದು ಜೋಕ್ಲಿನ ಘೋರ ಅಂಧಕಾರದ್ದು ದೆತ್ತದು ಜ್ಞಾನ ಬೊಕ್ಕ ಯೋಗರ್ದು ಪವಿತ್ರಾದ ಮಲ್ಪೇರು. ಯಾನು ಪರಮಧಾಮರ್ದು ಬಂದಿದೆ ಇತ್ತೆ ಏನನ್ನು ನೆನಪು ಮಲ್ಪಲೆ ಬಂದು ಬಾಬಾ ಬಾಬನ ವಿನಃ ಬೇತೇರ್ಲ ಪನ್ರೆ ಸಾಧ್ಯ ಇಜ್ಜಿ. ಈ ಎನ್ನ ಮಹಾವಾಕ್ಯನು ಏರ್ಲ ಕಾಪಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಯಾನು ಬರ್ಪುನನೆ ನಿಕುಲು ಜೋಕ್ಲೆನ್ 21 ಜನ್ಮಗು ರಾಜರಿಗಳ ರಾಜರಾದ ಮಲ್ಪೆರೆ ಆಯ್ತವರ ಆವಡತ್ತೆ. ಏರ್ ಕಲ್ಪದ ಸುರುಕು ಆದುತ್ತರೋ ಅಕುಲಿ ಆಪೆರು. ಏತು ಜನ ಪವಿತ್ರ ಆದುಪ್ಪೇರು ಆತು ಜನ ಅಜಮಿಲಳ್ಳಕ ಪಾಪಿಯಾದುಪ್ಪೇರು. ಏತು ಅಶುದ್ಧ ಮೈಲಿಗೆ ಆದು ಬಿಡ್ಪೇರು ಪನ್ಪಿನ ನಿಕುಲು ತೆರಿಯೊಂದರು. ಮೈಲಿಗೆ ವಸ್ತ್ರನು ಬಾಬನೆ ಬತ್ತದು ಸ್ವಚ್ಛ ಮಲ್ಪೊಡಾಪುಂಡು. ಆತ್ಮನೆ ಮೈಲಿಗೆ ಆಪುಂಡು. ಬಾಬಾ ಆತ್ಮಗು ತೆರಿಪೇರು. ಮಾಯ ರಾವಣೆ ನಿಕುಲೆನ್ ಏತೊಂಜಿ ಮೈಲಿಗೆ ಆದ ಮಲ್ತು ಬಿಡ್ತೆ. ಕೇವಲ ಇಂದು ಒಂಜಿ ಜನ್ಮದ ಪಾತ್ರರತ್ತು ಜನ್ಮ ಜನ್ಮಾಂತರದ ಪಾತ್ರ ಅದುಂಡು. ಇಂಚಿನ ಆತ್ಮನು ಸ್ವಚ್ಛ ಮಲ್ಪೆರೆ ಲಕ್ಷ್ಯದ ಸೋಪುನು ಕೊರ್ಪೆ. ಜೋಕ್ಲೆ ಏನನ್ನ ನೆನಪು ಮಲ್ಪುನಗ ತೆಗೆದು ಪೋದುಪುನ ನಿಕುಲು ಆತ್ಮ ಈ ಯೋಗರ್ದು ಕೂಡ ಜಾಗೃತ ಆಪರು. ಅಂಡ ಏತೇತ ಏನನ್ನ ನೆನಪು ಮಲ್ಪರೋ ಆತೆ ಆಪರು. ಬಾಬಾ ಸ್ಮೃತಿ ಕನವನುಲ್ಲೇರು. ಯಾನ ನಿಕ್ಲೆನು ಸೊರ್ಗುಡು ಕಲಪುಡ್ದೆ ಬೊಕ್ಕ ಮಾಯೆ ಮೈಲಿಕೆಯಾದ ಮಲ್ತದಂಡು. ಇತೆ ಕೂಡ ಯಾನ ನಿಕ್ಲೇನು ಸ್ವರ್ಗದ ಮಾಲೀಕಾದ ಮಲ್ಪೆರವೈದೆ. ಈ ಬ್ರಹ್ಮನ ಶರೀರದ ಶಿಕ್ಷಣವನ್ನು ಕೊರ್ಪೆ. ಹೇ ಜೋಕುಲೆ, ಲೌಕಿಕ ಬಾಬಾನು ಬುದ್ಧಿರ್ದು ಮರಪುಲೆ. ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಮರೆತದ್ದು ಬಾಬಾಯಿನ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ಆತ್ಮ ಸ್ವಚ್ಛ ಒಂದು ಪೋಪುಂಡು. ನಿಕಲಿಗೆ ಭವಿಷ್ಯಡು ಹೊಸ ಶರೀರ ತಿಕ್ಕೊಂಡು ತತ್ವಲ ಸಹ ಸತೋ ಪ್ರಧಾನ ಪಂಡು ಪಂದು ಬಾಬಾ ಆತ್ಮದೊಟ್ಟಿಗೆ ಪಾತಿರುವರು. ಪನ್ಪೆರಿತೆ ಈ ಪರತ್ ಪ್ರಪಂಚನು ಮರತೊಂದು ಪೋಲೆ. ಎನ್ನ ನೆನಪು ಮಲ್ತೊಂದು ಪೋಯಡ ಎನ್ನ ಕೈತಾಲ್ ಬತ್ತು ಐದು ಬೊಕ್ಕ ಸೊರ್ಗಡು ಪೋಪರು. ಇಂದು ಪರತ್ ಪ್ರಪಂಚ ಇಂದೆಟ್ಟು ಒವ್ವೆ ವಸ್ತ್ರನು ಆತನ ವಸ್ತುನ್ ತಯಾರು ಮಲ್ತೆರಡ. ಐಕ್ ಪೊಸ ಪುದರ್ನು ತೀದು ಬಿಡ್ಪೇರು. ಉದಾಹರಣೆಗೆ ಪೊಸ ದೆಹಲಿ, ಪೊಸ ದೆಹಲಿ ಆತನ ಪರತ್ ದೆಹಲಿ ಪಂದ್ ಪನ್ಪೇರು. ಅಂಡ ಪ್ರಪಂಚ ಅಂತೂ ಪರತಾದುಂಡತೆ. ಈತ ನಿಕಲು ಜೋಕುನ ಬುದ್ಧಿಯೋಗ ಈ ಪರತ್ ಪ್ರಪಂಚದ ದೂರ ಪೋಡು. ನಿಕಲು ಆತ್ಮದ ಇಲ್ಲು ನಿರ್ವಾಣಧಾಮ ಆದುಂಡು. ಈತ ಅಡೆಗ್ ಪೋಡಾಪುಂಡು. ಆಯ್ನ ಹೇಳ್ದವರ ನಿಕ್ಲೇನು ಆತ್ಮ ಪಂದ ನಿಶ್ಚಯ ಮಲ್ತಂದು ಏನ ನೆನಪು ಅನ್ಪುಲೆ. ಅಪಗ ಅಂತ್ಯಮತಿ ಸೋಗತಿ ಆಪುಂಡು. ಮನುಷ್ಯರು ಮಸ್ತ್ ಜನ ನೆನಪು ಮಲ್ಪೇರು. ಕೆಲವರು ಗುರುಕುಲೇನು, ಕೆಲವರು ಕೃಷ್ಣನ ನೆನಪು ಮಲ್ಪೇರು. ಅಂಡ ಕೃಷ್ಣೆ ಒಲ್ಪೊರ್ದು ಬತ್ತೆ ಇಂದು ಏರಿಗಳ ಗೊತ್ತುಜ್ಜಿ. ಮಾತೆಲ್ಲ ಪುನರ್ಜನ್ಮಡು ಬರಡಾಪುಂಡು ಪನ್ಪಿನ ಮನುಷ್ಯರು ತೆರಿಯೊಂದು ಚೇರು. ಈ ಪುನರ್ಜನ್ಮದ ಪದ್ಧತಿ ಸೃಷ್ಟಿದ ಆದಿರ್ದು ನಡತು ಬೈದನು. ಸೃಷ್ಟಿದ ಆದಿರು ದೇವಿ ದೇವತೆಲಿತ್ತೇರು. ಅವಶ್ಯವಾದ ಪುನರ್ಜನ್ಮ ಅಲ್ಪೊರ್ದೆ ಶುರುವಾಪುಂಡು. ಸುರುಸುರುತ್ತ ಪವಿತ್ರ ಮನುಷ್ಯ ಶ್ರೀಕೃಷ್ಣ ಆದುಲ್ಲೆ. ಆಯ್ನೇರ್ದವರ ಲಕ್ಷ್ಮೀನಾರಾಯಣ ಶ್ರೀಕೃಷ್ಣನ ಮಹಿಮೆ ಹೆಚ್ಚ ಉಂಡು. ದೇಪಂಡ ಜೋಕ್ಲು ಪವಿತ್ರ ಸತೋ ಪ್ರಧಾನ ಆದುಪ್ಪುನೇರ್ದವರ ಜೋಕ್ಲ ಮಹಿಮೆ ಗಾಯನ ಉಂಡು. ಆಯ್ನೇರ್ದವರ ಕೃಷ್ಣನ ಮಹಿಮೆ ಹೆಚ್ಚಾದುಂಡು. ಆಂಡ ಕೃಷ್ಣಪುರಿ ಒಲ್ಪೊಂಡು ಪನ್ಪುನ ಏರೆಗ್ಲ ಗೊತ್ತಿಚ್ಚಿ. ಸತ್ಯಗೋಕು ವೈಕುಂಠ ಪಂದು ಪನ್ಪಿರ. ಅಂಡ ಕೃಷ್ಣನ್ ದ್ವಾಪರುಡು ತೇಬಂದು ದ್ಯಾಗೆ ಪಂತೆರೋ ಗೊತ್ತಿಚ್ಚಿ. ಕೃಷ್ಣೆ ಬೊಕ್ಕ ಒವ್ವೆ ಸಮಯಡು ಅವೇ ನಾಮರೂಪೊಡ್ದು ಬರ್ರೆ ಸಾಧ್ಯಚ್ಚಿ. ಅವೇ ಪುದರ್ ಕುಡೊಂಜಿ ಜನ್ಮಡು ಉಪ್ಪರೆ ಸಾಧ್ಯಜ್ಜಿ. ಶ್ರೀ ಕೃಷ್ಣೆ ಸತ್ಯಗೊಟ್ಟಿತ್ತೇರು. ಈಗಲೇ ತೆರಿತೀನಿ ಈ ಜಗದಂಬೆ ಜಗತ್ಪಿತ ಹೋದು ಲಕ್ಷ್ಮೀನಾರಾಯಣರ ಪೇರು. ಸತ್ಯೋಗಕ್ಕೂ ಕೃಷ್ಣಪುರಿ ಬಂದು ಪನ್ನಡ ಹಾಪುಂಡು. ಇತ್ತೆಂತೂ ಕಂಸ ಪುರಿಯಾದುಂಡು. ಇನ್ನು ಮಾತಲ ಅಸುರಿ ಪುದರ್ವಾದುಂಡು. ಅಲ್ಪ ದೈವಿ ಸಂಪ್ರದಾಯದಾಕ್ಲಿತ್ತೇರು. ಮುಲ್ಪ ಅಸುರಿ ಸಂಪ್ರದಾಯದಾಕ್ಲಿತ್ತೇರು. ಬಾಬಾ ಜೋಕ್ಲಿಗಿನ ಮಾತೆಲ್ಲ ಸಂಗಮೆಗಟ್ಟೆ ತೆರಿಪೇರು. ಆರು ರಚಯಿತ ಆದುಲ್ಲೇರು. ಅರೆಗೆ ಮನುಷ್ಯ ಸೃಷ್ಟಿಯ ಬೀಜರೂಪ ಬಂದ ಪನ್ನಡ ಹಾಪುಂಡು. ಐದವರ ಅವಶ್ಯವಾದ ಹೊಸ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೇರು. ಬಾಬಾ ಇರು ಪತಿತ ಪಾವನ ಆದುಲ್ಲರು. ಈ ಪತಿತ ಸೃಷ್ಟಿನ ಇರು ಪತಿತ ಪಾವನ ಮಲ್ಪಲೆ. ಪಾವನ ಸೃಷ್ಟಿನ ರಚನೆ ಮಲ್ಪಲೆ. ಪತಿತ ಸೃಷ್ಟಿದ ವಿನಾಶ ಮಲ್ಪಲೆ ಬಂದು ನಿಕುಲು ಪನ್ಪಾರು. ಪತಿತ ಪಾವನ ಬಾಬಾ ಬ್ರಹ್ಮನ ಮೂಲಕ ಪಾವನ ಸೃಷ್ಟಿನ ರಚನೆ ಮಲ್ತದ್ದು ಪತಿತ ಸೃಷ್ಟಿನ ವಿನಾಶ ಮಲ್ಪರು. ಈ ಪಾತಿರನ್ನು ಬೇತೆರ್ಲ ತೆರಿಯೊಂದಿಜಿ. ಇತ್ತೆ ನಿಕುಲು ಜೋಕುಲು ಬಾಬನ ಜೊತೆ ಯೋಗವನ್ನು ದಿಪ್ಪರು. ಬಾಬಾ ಎಂಚ ಮೈಲಿಗೆ ವಸ್ತ್ರನು ದೆಕ್ವೆರು. ನಿಕುಲು ತೂವೊಂದುಲ್ಲರು. ಕೆಲವು ವಸ್ತ್ರಗಳಂತೂ ದಿಕ್ಕನಗ ಪರಿದೇ ಪೋಪುಂಡು. ಪಂಡ ಕೆಲವರು ಮಸ್ತ್ ಮೈಲಿಗೆ ಅಜಮೇಲಕ ಪಾಪಾತ್ಮಾದುಲ್ಲೇರು. ಅಕ್ಲೆ ಧಾರಣೆ ಅಪನಣೆ ಹೆಜ್ಜಿ ಅಂಚನೆ ಏತು ಎಡ್ಡೆ ಪಾತಿರನ್ನು ತೆರಿಪೋಯರು. ಮಧುರ ಮುದ್ದಾಯನ ಜೋಕ್ಲೆ ಯಾನು ಮಸ್ತ್ ಪ್ರಿಯ ಬಾಬನು ನೆನಪು ಮಲ್ಪುಲೆ. ಪ್ರಿಯವೈನ ಸುಖಧಾಮನು ನೆನಪು ಮಲ್ಪುಲೆ. ಇಂದು ಸಹ ನಿಕ್ಲಿಗೆ ಮಾತ್ರ ತೆರೆದು ಪ್ರಪಂಚೋಡು ಏರೆಗ್ಲ ಗೊತ್ತುಜಿ. ಇತ್ತೆ ಇಂದು ಮಸ್ತ್ ದುಃಖಧಾಮ ಆದುಂಡು. ಮನುಷ್ಯರ ತ್ರಾಹಿ ತ್ರಾಹಿ ಪಣದುಲ್ಲಿರು. ಒರಿ ನನವರಿಯನ ಕೆರೊಂದುಪ್ಪೇರು. ಭಗವಂತನೇ ರಕ್ಷಣೆ ಮಲ್ಪುಲೆ ಬಂದ ಪನ್ಪೇರು. ಈ ಶಬ್ದ ಅವಶ್ಯವಾದ ಬಾಯ್ದು ಪಿದರ್ಪುಂಡು. ದೇಪಂಡ ಬಾಬಾ ಮುಕ್ತಿದಾತ ಆದುಲ್ಲೆರ್. ನಿಕುಲು ತೆರಿಯೊಂದರ್ ಬಾಬಾ ಇಡೀ ವಿಶ್ವದ ಜೋಕ್ಲೆನ್ ಐಟ್ಲ ವಿಶೇಷವಾದ ನಿಕ್ಲೆನ್ ಸುಖಧಾಮಡು ಲೆತ್ತೊಂದು ಪೋಯೆರೆ ಬೈದೆರ್. ಈ ನಶೆ ನಿಕುಲು ಜೋಕ್ಲೆಡ ನಂಬರ್ ವರುಂಡು. ಈ ವಿದ್ಯೆ ಕಡಿಮೆ ಇಜ್ಜಿ. ಬಾಬಾ ತೂದು ಏರೆಗ್ ಓದವೊಂದುಲ್ಲೆರ್ ಪಂಡ ಬಾಬಾನು ತೂಲೆ ಏರೆಗ್ ಓದವೊಂದುಲ್ಲೆರ್. ಅಜಮೇಲ ಲಕ್ಕನಂಚಿನ ಪಾಪಾತ್ಮೆರೆಗ್ ಓದದ ಸ್ವರ್ಗದ ಮಾಲೀಕಾದ್ ಮಲ್ಪೆರ್. ತಮ್ಮ ಪ್ರಧಾನರಂತೂ ಮಾತ್ರಲಾದುಲ್ಲೆರ್. ಆಕ್ಲೆನ್ ಸತೋ ಪ್ರಧಾನ ಪ್ರಪಂಚಡ್ ಲೆತ್ತೊಂದು ಪೋವಡಾಪುಂಡು. ಆಯ್ನದವರ ಜೋಕ್ಲೆಗ್ ಪದೇ ಪದೇ ತೆರಿಪೆರ್. ಮುಲ್ಪ ದೈವಿ ಗುಣನು ಧಾರಣೆ ಮಲ್ತೊನ್ಲೆ. ಮುಲ್ಪ ನಿಕ್ಲೆಗ್ ಗುರಿ ಧ್ಯೇಯ ಬುದ್ಧಿಲು ಉಂಡು. ಈ ಪವಿತ್ರತೆದ ಮ್ಯಾನರ್ಸ್ನ್ ಕೂಡ ಏರ್ಲ ಕಲ್ಪವಚೆರ್. ಸನ್ಯಾಸಿಲಾಂಡಲ ಇಲ್ಲು ಮಠನು ಬುಡ್ಪಾಯೆರ್. ಅಂಡ ಮುಲ್ಪ ಬಾಬಾ ತೆರಿಪೆರ್ ನಿಕುಲು ಇಲ್ಲುನು ಬುಡ್ಪುಲೆಕೆಜ್ಜಿ. ಈ ಪರತ್ ಪ್ರಪಂಚನು ಬುಡ್ಡಾಪುನು ಪಂಡ ಮರಪಡಾಪುಂಡು. ಅವು ಹದ್ದುದ ಸನ್ಯಾಸ ಎಂದು ಬೇಹದ್ದದ ಸನ್ಯಾಸ ಆದುಂಡು. ಆ ಸನ್ಯಾಸಿಲೆಗ್ಲ ಏತೊಂಜಿ ಮಾನ್ಯತೆ ತಿಕ್ಕುನು. ಸಾಧು ಸಮಾಜದಕುಲು ಸರ್ಕಾರಕ್ಕುಲ ಮತ ಕೊರ್ಪೆರು. ದುಂಬು ಪೊಯ್ಲೆಕನೆ ಸನ್ಯಾಸಿ ಇಂಚಿನಕುಲು ನಿಕುಲು ಮಾತೆರ್ನ ಚರಣಲೆಗ್ ಬರುವೆರು. ಮಾತೆರ್ ಇಜ್ಜಂದೆ ಅಕಲ್ನ ಉದ್ಧಾರ ಆಯೆರೆ ಸಾಧ್ಯ ಇಜ್ಜಿದೆ. ಪಂಡ ನಿಕುಲು ಜ್ಞಾನ ಕೊರ್ಪರು. ಓರಿಲೆಕನೆ ಚರಣಲೆಗ್ ಬೂರುನ ಅಂಚಿನ ಪಾತೆರ ಇಜ್ಜಿ. ಹಾ ಏರಾಂಡಲ ನಮಸ್ತೆ ಅತ್ತಂಡ ರಾಮ್ ರಾಮ್ ಪಂದ್ ಪಂಡೆರ್ಡ ಅಕ್ಲೆಗ್ ಪ್ರತ್ಯುತ್ತರ ಕೊರಡಾಪುನು. ಬಾಬಾ ಸಹ ಜೋಕ್ಲೆ ನಮಸ್ತೆ ಪಂದ್ ಪನ್ಪೆರತೆ. ಯಾನ್ ನಿಕುಲು ಜೋಕ್ಲೆ ಏನಾರ್ತಲ ಶ್ರೇಷ್ಠ ಆದ್ ಮಲ್ಪೆ. ನಿಕ್ಲೆನ್ ಬ್ರಹ್ಮಾಂಡ ಅಂಚನೆ ಸೃಷ್ಟಿ ರಡ್ಡೆನ್ಲ ಮಾಲೀಕಾದ್ ಮಲ್ಪೆ. ಬೊಕ ಯಾನ್ ವಾನಪ್ರಸ್ಥದ ಪಿದರ್ದ್ ಪೋಪೆ. ಆಂಡ ನಿಕುಲಿತ್ತೆ ಶ್ರೀಮತಲೆಕ ನಡಪಡಾಪುನು. ಈ ಪರತ ಪ್ರಪಂಚದ ಮೋನೆನ್ ತಿರುಗಾಡಾಪುಂಡು. ರಾವಣ ರಾಮ ಬೊಕ ಸೀತೆನ ಗೊಂಬೆಲೆನ್ ಒಪ್ಪುಂಡತ್ತೆ. ಸೀತೆ ರಾವಣಗ್ ಬೆರಿ ತಿರುಗದ್ ರಾಮನ ಕಡೆ ಮೋನೆ ಮಲ್ಪಲು. ಇಂದೆನ್ ಗೊಂಬೆದ ರೂಪೊಡು ತೋಜಿಪದೆರ್. ಅಂಚನೆ ನರಕನು ಕಾರ್ದು ದುಂಕುದು ಅಂಚನೆ ಸ್ವರ್ಗುನು ಅಂಗೈಡ್ ಪತೊಂದುಪ್ಪುನ ಕೃಷ್ಣನ ಚಿತ್ರಲ ಉಂಡು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೆರ್. ಆಂಡ ಇಂಚಿನಕಲ್ನೊಟ್ಟಿಗೆ ವ್ಯಾಪಾರ ಮಲ್ಪುನ ವ್ಯಾಪಾರಲೇ ವಿರಳ. ಬಾಬಾಗ್ ತಮ್ಮ ಪರತ್ ಶರೀರ ಮನಸ್ಸು ಕಾಸು ಕೊರ್ದು ಪೊಸತೆನ್ ಪಡೆಲೆ. ಇಂದು ಮಸ್ತ್ ಮಲ್ಲ ಇನ್ಸೂರೆನ್ಸ್ ಆತುಂಡು. ನಿಕುಲಿತ್ತೆ ಆತ್ಮನು ಪವಿತ್ರ ಮಲ್ತೊಂಡರ್ಡ ಶರೀರ ಪವಿತ್ರವನವು ತಿಕ್ಕೊಂಡು ಇಂದೆರ್ದ್ ಬೊಕ್ಕ ನಿಕ್ಲು ಸ್ವರ್ಗದ ರಾಜ್ಯಭಾರ ಮಲ್ಪರು. ಆಯ್ನೆರ್ದವರ ಬಾಬಾಗ್ ವ್ಯಾಪಾರಿ ಜಾದೂಗಾರೆ ಪಂದ್ ತೆರಿವೆರ್. ಪತಿತೆರನು ಪಾವನಾದ್ ಮಲ್ಪುನ ಇಂದು ಈಶ್ವರ್ಯ ಜಾದೂ ಪಂದ್ ಪನೊಡರ್ತೆ. ನರಕವಾಸಿನ ಸ್ವರ್ಗವಾಸಿಯಾದ ಮಲ್ಪುಲೆ ಪಂದ್ ಪನ್ಪೆರ್. ಆಯ್ದವರ ಈ ರೀತಿ ಮಲ್ಪುನ ಮಸ್ತ್ ಎಡ್ಡೆ ಜಾದು ಆತುಂಡು. ಇಂದೆಟ್ ಮಸ್ತ್ ಪ್ರಾಪ್ತಿ ಉಂಡು. ಆಯ್ನೆರ್ದವರ ರಾಜೆರೆಗ್ಲ ರಾಜಾದ್ ಫಾಲೋ ಮಲ್ಪುಲೆ. ಯಾನ್ ಕುಲ್ದೆ ಪಂದ್ ಬಾಬಾ ಪನ್ಪೆರ್. ಬೇರು ಪಂಡ ಬ್ರಹ್ಮ ಒಬ್ಬ ಅಧರ್ ಕುಮಾರ ಆದೊಲ್ಲೆರ್. ಮಮ್ಮಲ ಕುಮಾರಿ ಕನ್ಯೆಯಾದೊಲ್ಲೆರ್. ಆಯ್ನೆರ್ದವರ ಅಕ್ಲೆನ್ ಫಾಲೋ ಮಲ್ಪಡಾಪುಂಡು. ಆಸ್ತಿ ಬಾಬರ್ದೇ ತಿಕ್ಕುನು. ಆಯ್ನೆರ್ದವರ ಇಂಕ್ಲು ಸಹೋದರ ಸಹೋದರಿಯರು ಬಾಬರ್ದ ಆಸ್ತಿನ ಪಡೆಪ್ಪ ಪಂದ್ ನಿಕುಲು ಪನ್ಪರು. ಲೌಕಿಕ ರೀತಿರ್ದು ತೂನಗ ಸಹೋದರಿಗೆ ಆಸ್ತಿ ದಿಕ್ಕೋಸಿ ಸಹೋದರಗ ದಿಕ್ಕೊಂಡು ಮುಲ್ಪಂತು ನಿಕಲ ಮಾತೆರೆಗ್ಲ ದಿಕ್ಕೊಂಡು. ದಯಪಂಡ ನಿಕಲ ಮಾತೆರ್ನಲ ಆತ್ಮ ಆದುಲ್ಲರತೆ. ನಿಕ್ಲಿ ತೆನ್ನ ಕೈತಲ ಬರೋಡಾಪುಂಡು ಪಂದ್ ಬಾಬಾ ಪನ್ಪೆರ್. ಬಾಬನ ಕೈತಲ ಪೋಯಿ ಪೋಯಿ ಬೊಕ್ಕ ಸಹೋದರ ಸಹೋದರಿನ ಸಂಬಂಧ ಬುರ್ದು ಪೋಪುಂಡು. ಅಲ್ಪ ಕೇವಲ ಬಾಬಾ ನ ಜೋಕುಲು ಸಂಬಂಧ ಒಪ್ಪುಂಡು. ಆಯ್ನೆರ್ದವರ ಎಂಕ್ಲು ಮಾತೆರ್ಲ ಸಹೋದರರು ಪಂದ್ ಪನ್ಪೆರ್. ಒಂಜಿ ವೇಳೆ ಈಶ್ವರಗ ಸರ್ವ್ಯಾಪಿ ಪಂದ್ ಪಂಡೆರಡ ವಿಶ್ವ ಪಿತೃತ್ವ ಆಪುಂಡು. ಪಂಡ ಮಾತೆರ್ಲ ಪರಮಾತ್ಮ ಪಂದರ್ಥ ತುಲೆ. ಈ ಸರ್ವವ್ಯಾಪಿದ ಜ್ಞಾನ ಯತೊಂಜಿ ನಷ್ಟನ ಉಂಡು ಮಲ್ತನು. ಈತೆ ನಿಕುಲು ಜೋಕುಲ್ನ ಕೈತಲ್ ಬಾಬನ ನೆನಪುಂಡು. ಬಾಬನ ನೆನಪು ಅನ್ಪುನೆಟ್ಟೆ ಹೆಚ್ಚ ಪರಿಶ್ರಮ ಉಂಡು. ನಿಕ್ಲೆಗ್ ಏರಾಂಡಲ ಯೋಗ ಮಲ್ಪೊಡು ಪನ್ಪುನ ಆಧಾರ ಪೆರಬಲ್ಲಿ. ದಯಪಂಡ ನಿಕ್ಲೆಗ್ ಲಕ್ಷ ಅಂತೂ ತಿಕ್ಕುದುಂಡು. ಮುಲ್ಪ ಕೇವಲ ಮುರಳಿನ ಓದು ತೆರಿಪವರು. ಯೋಗ ಸದಾ ಉಪ್ಪುಂಡು. ಅನ್ಪಂಡ ಮುರುಳಿನ ಕೇಂಡಿ ಬೊಕ್ಕ ನಡತೊಂದು ತಿರುಗೊಂದು ನೆನಪುಡು ಪಡಪುಂಡು. ಎಂಕ್ಲು ಯಾತ್ರೆಡು ಪೋಡುಂದುಲ್ಲ. ಆಯ್ನೆರ್ದವರ ಏತ್ ಸಾಧ್ಯನೋ ಆತ ನೆನಪುಡು ಪೋಡು. ಎನ್ಮ ಗಂಟೆಲು ನಿಕ್ಲ ಸೇವನೆ ಮಲ್ತೊಂಡೆ ಅನುಮತಿ ಉಂಡು. ಒರಿನ ಸಮಯನು ನೆನಪುದ ಯಾತ್ರೆಡು ಕೊರಡಾಪುಂಡು. ಮೂಲ ಪಾತೆರ ಪವಿತ್ರತೆ ಆದುಂಡು. ನಿಕುಲು ತೆರಿಯೊಂದರು ಇದು ಮುಳ್ಳುದ ಕಾಡಾದುಂಡು. ಒರಿ ನನೊರಿಯಾಗ ಮುಳ್ಳು ಕಂತ ಉಪ್ಪೆರು. ಬಾಬಾ ಪನ್ಪೆರು ಜೋಕ್ಲೆ ಶ್ರೀಮತಲೆಕ ನಡಪುಲೆ. ಮುರಳಿ ಪನ್ನಗ ಶಿವ ಬಾಬಾ ಪಾತೆರುವೆರು. ಬ್ರಹ್ಮ ಬಾಬಾ ಪಾತೆರುವೆರು ಪಾತೆರುವೆರು ಅಂಡ ಶಿವ ಬಾಬಾ ಇಂಕ್ಲೆಗ್ ಓದವಿರು ಪನ್ಪುನವು ನಿಕ್ಲೆಗ್ ತೆರಿದುಂಡು. ನಿಕ್ಲು ವಿದ್ಯಾರ್ಥಿ ಆದುಲ್ಲರು. ಶಿವ ಬಾಬಾ ಇಂಕ್ಲೆಗ್ ಬಾಬಾ ಆದುಲ್ಲೆರ್. ಶಿಕ್ಷಕ ಸದ್ಗುರುಳು ಆದುಲ್ಲೆರ್. ಯಾನ್ ನಿಕ್ಲೆನ್ ಇಲ್ಲಗ್ ಲೆತೊಂದು ಪೋಪೆ ಪಂದ್ ಗ್ಯಾರಂಟಿ ಕೊರ್ಪೆ. ಈ ಗ್ಯಾರಂಟಿನ ಬೇತೆರ್ಲ ಕೊರೆ ಸಾಧ್ಯ ಇಜ್ಜಿ. ಬಾಬನ ಸುಖನು ಕೊರ್ಪುನಂಚಿನ ಧರ್ಮನು ಸ್ಥಾಪನೆ ಮಲ್ಪೆರು. ಆ ಬಾಬನ ಏರ್ಲ ತೆರಿಯೊಂದಿಚಿರು. ಒಂಜಿ ವೇಳೆ ಬಾಬನ ತೆರಿಯೊಂಡೆರಡ ಬಾಬನ ಆಸ್ತಿನ ತೆರಿಯೊಂದಿರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದ ತಿರುಗದ ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಗುರಿದೇನು ಸದಾ ದುಂಬುದಿಯೊಂದು ದೈವಿ ಗುಣಕುಲಿನ ಧಾರಣ ಮಲ್ತೊನಡಾಪುಂಡು. ಸತೋ ಪ್ರಧಾನ ಪ್ರಪಂಚಡು ಪಾಯರ ಪವಿತ್ರತೆದ ನಡವಳಿಕೆಯನ್ನು ಧಾರಣ ಮಲ್ಪಡು. ಬುದ್ಧಿರ್ದು ಬೇಹದ್ದ ಸನ್ಯಾಸ ಮಲ್ಪಡಾಪುಂಡು. ರಡ್ಡು ಮಸ್ತ್ ಪ್ರಿಯವೈನ ಬಾಬನ ಅಂಚೆನೆ ತಮ್ಮ ಸುಖಧಾಮನ್ನು ನೆನಪು ಮಲ್ಪಡಾಪುಂಡು. ಈ ದುಃಖಧಾಮರ್ದು ಬುದ್ಧಿಯೋಗೊಂದೆಪ್ಪಡಾಪುಂಡು. ವರದಾನ ಸರ್ವಗುಣಕ್ಲೇನ್ ತೂಪುನ ಅತ್ತನ ಸಂತುಷ್ಟ ಮಲ್ಪುನಂಚಿನ ಪ್ರೀತಿದ ಮೂಲಕ ಏಕರಸ ಉತ್ಸಾಹದ ಉಪ್ಪುನಂಚಿನ ಗುಣಮೂರ್ತಿ ಭವ. ಸದಾ ಏಕರಸ ಒಲವು ಉತ್ಸಾಹದ ಉಪ್ಪುನಕ್ಕಾದ ಏರೆ ಸಂಬಂಧಡು ಬರ್ಪೆರೆ ಅಕ್ಲೇನ್ ಸಂತುಷ್ಟ ಮಲ್ಪುನ ಒಲ ಉಪ್ಪುಂಡು. ಏರೆನೆ ತೂಂಡಲ ಪ್ರತಿ ಸಮಯಡು ಅಕ್ಲೇರ್ದ ಗುಣನು ಗ್ರಹಣ ಮಲ್ಪರು. ಸರ್ವ ಗುಣದ ಬಲ ತಿಕ್ಕುನೆದ್ದವರ ಉತ್ಸಾಹ ಸದಾ ಕಾಲಕ್ಕಾದ ಉಪ್ಪುಂಡು. ಏಪ ಬೇತಕಲ ಅತನ ಬೇತಕಲ ಭಿನ್ನ ಭಿನ್ನ ಸ್ವರೂಪ ಭಿನ್ನ ಭಿನ್ನ ಪಾತ್ರను ತೂವೊಂದು ಕೇಣೊಂದು ಉಪ್ಪರ ಅಪ್ಪಗನೆ ಉತ್ಸಾಹ ಕಡಿಮೆ ಆಪುಂಡು. ಅಂಡ ಗುಣಕ್ಲಿನ್ ತೂಪುನ ಒಲವಿತ್ತಂಡ ಏಕರಸವಾದ ಉತ್ಸಾಹ ಉಪ್ಪುನ ಅಂಚೆನೆ ಸರ್ವ ಗುಣಕ್ಲಿನ್ ತೂಪುನಿರ್ದವರ ನಿಕುಲ ಸಹ ಗುಣ ಮೂರ್ತಿಯಾದ ಉಟ್ಪಾರು. ಸ್ಲೋಗನ್ ಬೇಹದದ ವೈರಾಗ್ಯ ವೃತ್ತಿದ ತಲಪಾಯ ಶಕ್ತಿಶಾಲಿ ಆದಿತ್ತಂಡ ಸೆಕೆಂಡಿದ ಶರೀರ ಉಪ್ಪುಂಡು ಸಹಜ ಉಪ್ಪುಂಡು. ಅವ್ಯಕ್ತ ಸೂಚನೆಲು ಸದಾ ಆಶ್ರಿತಾಯರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ. ತಮ್ಮ ಈ ಚೆಹರೆನ್ ಸದಾ ಹರ್ಷಿತ ಆದ ಮಲ್ತ ನಾವು ಇದು ಸಂಗಮದ ಯುಗತ್ತ ಮಸ್ತ್ ಮಲ್ಲ ಗಿಫ್ಟ್ ಆದುಂಡು. ಚೆಹರಡು ಏಪಲ ಓವಿ ಚಿಂತೆದ ರೇಖೆ ಪೆರಬಲ್ಲಿ ಎಂಚ ಸಂಪೂರ್ಣ ಚಂದ್ರಮ ಏತು ಹೊರಲಾದಪ್ಪು ನಂಚಿನಿ ತಮ್ಮ ಚೆಹರೆ ಸದಾ ಹರ್ಷಿತ ಆದಪ್ಪುಂಡು. ಚೆಹರೆ ಈ ರೀತಿ ಮೆನ್ಕೊಂದಪ್ಪುಂಡು. ಓವು ಬೇತೆಗಳು ನಿಕಲ್ನ ಚೆಹರಡಿ ತಮ್ಮ ರೂಪನು ತೂವಾಡು. ಇಂದಕ್ಕೆ ತಮ್ಮ ಸ್ವಭಾವನು ಸರಳವಾದ ಮಲ್ತೊನ್ನೆ ಸಹನಶೀಲಾಲೆ. ಚ ಓಂ ಶಾಂತಿ.